ಸಮಸ್ತ ಸೊಲುನಾಡು ಮಕ್ಕಳ ಜೊತೆಗೆ ಹಾಕಿದ ಮಸದ ಎಟ್ಟೆಪ್ಪನ್ ಬಂದು ಖುಷಿಯಾಯ್ತದ ಪಂಡ ನೀ ಕಾಲದ ಕೆತ್ತೆ ಬರ್ತಾರ ಬಂದಲ್ಲೇ ಟೈಮಿತ್ತ ಐನು ಐವತ್ತು ತೂಕ ಬೊಕ್ಕ ಒಂಚೂರು ಕೊಡ್ತಾರೆ ಪೈ ಗಾಯ್ಸ್ ತೋಲಿ ಪಾಲೆದ ಕೆತ್ತೇನು ಪತ್ತಾರ ಹೋಗುದಿಲ್ಲ ಚೂರು ವರ್ಷ ಬರೋದೊಂದು ಬೊಕ್ಕದ ಬಂಡವಾಳ ಸಿಕ್ಕಪ್ಪಲ್ಲ ಯಾನ್ಲ ಹೋಗುದಿಲ್ಲ ತೂಕ ಅಡಿ ಪೈ ತೋಲಿ ಗಾಯ್ಸ್ ಮುಂಗೆ ಎದುರು ಸಿಕ್ಕಪ್ಪ పోందులేరు ಅಲ್ಲೇ ಅವಲುಂಡು ಮರ ಪಾಲೆದ ಮರ ಕಲ್ಲು ಮೂಲುಂಡು ಗಾಯ್ಸ್ ತೋಲಿತ್ತೆ ಪಾಲೆದ ಮರ ತಡೆ ಬತ್ತ ಕೆತ್ತ ಟೈಪ್ ಪಾಲೆದ ಮರ ಗಾಯ್ಸ್ ತೋಲಿ ಇತ್ತೆ ಪಾಲೆದ ಕೆತ್ತೆ ಪತ್ತೊಂದು ಪೋಂದಿಲ್ಲ ರೀ ಪಾ ಬರ್ಸ ಮಾರೆ ಆ ಪಾಲೆದ ಕೆತ್ತದೆ ಪುನಃ ವರ್ಷ ಬರ್ತಂದು ಜೋರು ವರ್ಷ ಬರ್ತದೆ ಅಂಚ ಅದು ಜಾಸ್ತಿ ಇರ್ತದೆ ವೀಡಿಯೋ ಮಲ್ಪರ ಆಯ್ತು ಮತ್ತೆ ಪಾಲೆದ ಕೆತ್ತೆ ಕಷಾಯ ಮಲ್ಪರ ಮಾಡಿ ಬರ್ತ ಐದು ದುಂಬು ತೋಟ ಕೊಂಚಿ ಕಲ್ಲಿ ಪಾರು ಬರ್ತ ಬೈ ತೋಲಿ ಗಾಯ್ಸ್ ದಾದ ಬಂಡ ಒಂಜಿ ಕಲ್ಲಿ ಗಡ್ಪರ ಬಂದುಲ್ಲೆತ್ತೆ ತೋಟ ಬಾಡ್ರ ಒಂಜಿ ಕಲ್ಲಿ ಆವಡ್ ಗತ್ತ ಆಯ್ಕಿತ್ತೆ ಕಲ್ಲಿ ಗಡ್ಪರ ಪೋಂದುಲ್ಲೆ ಕಲ್ಲಿ ಉಂಡು ನಿಕ್ಲೆ ಸೈಪವೆ ಗಾಯ್ಸ್ ಅವಲ್ ತೊಲೆ ಕಲ್ಲಿ ತೊಲೆ ಬಟ್ ವೀಡಿಯೋ ದಾಲ ಕ್ಲಿಯರ್ ಇಪ್ಪಂದೆ ಪಂಡ ಇತ್ತಂಚು ಚೂರು ಇತ್ತೆ ಬಲ್ಪೈನಾತ್ರಿ ಒಂಚ ತೊಲೆ ಬಾಯ್ ಏನು ಕಲ್ಲಿ ಕಟ್ತದು ಬೊಕ್ಕ ತೋಟ ಕಲ್ಲಿ ದೀದ ಹಿಡ್ದು ತಿಕ್ಕ ಗಾಯ್ಸ್ ತೋಲಿ ಒಂದು ಕಲ್ಲಿ ಬಾರ್ದಾಂಡ್ರಿ ದಾದ ಬಂಡ ಒಂದು ಕಲ್ಲಿ ಒಂದು ಕಾಯಿ ಹಿಡ್ದ ಕೋಲ್ ಕನ್ನೆಗೆ ಮುಂಚ ಮತ್ತ ಗಾಯ್ಸ್ ತೂಕ ಬೊಕ್ಕ ಕಷಾಯ ಪರ್ನಾಗ ತಿಕ್ಕಗ ತೋಲಿ ಗಾಯ್ಸ್ ಒಂದು ಪಾಲೆದ ಕೆತ್ತದ ಕಷಾಯ ಇತ್ತೆ ಬರೋಂದುಲ್ಲೆ ಅಲ್ಲ ಒಂದು ಬೆಲ್ಲ ಪರ್ದಾದ ಬೊಕ್ಕ ತಿಕ್ಕಬೆ ಬಾಯ್ ಗಾಯ್ಸ್ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಅಂಚೆನ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮತ್ತು ವಿಡಿಯೋ ತೊಂದರ್ಲಾರು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗಾಯ್ಸ್ ಬಾಯ್.